ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತ ಎಂಚೋಲ್ಲರು ಹುಷಾರುಲ್ಲರು ಅಂದಿನ್ವೆ ತೇಳ್ದಾಯಿಟ್ಟು ಎಣಿತ ಈ ಲಾಗ್ ನಿಖಲಿಗೆ ಇಷ್ಟ ಆಪುಜ ಎಂಕ ಗೊತ್ತಜ್ಜಿ. ಪ್ಲೀಸ್ ದಾದಂಡೆಲ್ಲ ಒಂಚೂರು ಅಡ್ಜಸ್ಟ್ ಮಾಡ್ಕೊಳ್ಳಿ. ವಿಷಯದಾದ ಬಂದ ಎರಡು ಮೂಜಿ ದಿನ ಮಸ್ತ್ ಬಿಸಿ ಅಂಚ ಓಕೆ. ಎನ್ನ ಪೀರದ ದೈಪುರ ಸೈಯೊಂದು ಬೈದುಂಡು ಪೀರೆ ಆತಜಿ ಪೀರ ಒಂಜಿ ಎರಡು ಮೂಜಿ ಆತನು ಓ ಅಲ್ಪ ಒಂಜುಂಡು ಇಂಚೆಲೆಲ್ಲ ಪಿಂದ ಅದು ಗೊತ್ತೇ ಗೊಬ್ಬರ ಸರಿ ಬೂರ್ದುಜಿ ಅಂಚ. ಈ ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕ. ಬೆರಕದ ಮೀನು ಬೆರಕೆ ಮತ್ತು ಪುದರ್ ಒಂಜತ್ತಲ್ಲ ಗೊತ್ತಿಜ್ಜಿ. ನಿಕಲ್ನ ಕ್ವಶನ್ಗೆ ಆನ್ಸರ್ ಮಲ್ಪೊಡೊಂದಿತ್ತೆ ಕಮೆಂಟ್ಗೆ. ಆಯ್ಜಿ ಸಾರಿ ತೂಕ ಎಲ್ಲಂಜಿಡ್ದು ಒಕ್ಕ ತೂಕ ಎಲ್ಲಂಜಿಡ್ದು ಒಕ್ಕ ಟ್ರೈ ಮಲ್ಪುವೆ ಓಕೆ. ದೇಪಂಡ ಐಕೊಂತ ಪ್ರಿಪರೇಷನ್ ಆವಡಾಪುಂಡು ದೇಪಂಡ ಎಂಡ್ ಉಪ್ಪುನು ಒಂಜೆ ಮೊಬೈಲ್ ತೂದು ನಿಕಲಿಗೆ ಕಮೆಂಟ್ ಮಲ್ತೀನಿ ಆನ್ಸರ್ ಕೊರ್ರೆ ಆಪುಜಿ ಬೊಕ್ಕ ಐಟು ಕೆಲವು ಬ್ಯಾಲೆಂಡತೆ ನಾಡೋಡತ್ತೆ ಕಮೆಂಟ್ ಮಾತ ಓಕೆ. ಖಂಡಿತವಾದ ರಡ್ಡು ಮುದ್ದಿ ನೋಡಿದ್ ಬೊಕ್ಕ ಖಂಡಿತ ಐಕೆ ಆನ್ಸರ್ ಕೊಡ್ಪೆ. ಮತ್ತು ನಾನೊಂದು ಫೋನ್ದುಲ್ಲ ಆಮೇಲೆ ಒಂಜಿ ಬರ ಅನ್ಕೊಂಡು ನಮ್ಮ ಬಲಿಪ್ ಮಂದಜ್ಜಿ ತೆವಂದ ಒಂದು ಗುಡ್ಡೆಡಿ ಅರ್ಲಿಜ್ಜಿ ಬರದ ಶಬ್ದ ಆಪುಂಡು ಬಲ್ತುಂಡ ಬೊಕ್ಕ ಫೋನ್ ವೀಡಿಯೋ ಪರಿ ಆಪುಜಿ ದಾದ ಗೊತ್ತಿಜ್ಜಿ ಬರ ಆಪುಂಡು ಯಾಕೆ ಬಲ್ಪ್ ಗಡ್ಡ ದಾದನ ಬರ ಸಾಕನ್ ಬರ್ತದೆ ಸಾಕ ಅಯ್ಯೋ ಅವು ತೂನಾಗ ದಾದ ಗೊತ್ತಿಲ್ಲ ನಾಯಿ ಬೈದೀನಿ ಅವು ನಾಯಿ ಅಲ್ಪ ಬರ ಬಂದದ್ದು ಬರ್ತೀನಿ ಅಂಚ ಯಾನ್ ಬಲ್ತೊಂದು ಬರ್ತೀನಿ ನಾಯಿ ಬರ್ತೀನಿ ಅದೊಂದು ಸಾಕು ಒಂದು ಸಪ ದಾದಂದು ಪೋಡ್ದಿಲ್ಲ ಜಿಂಕ್ ಇಂಚಿನ ಒಂಜಿ ಟೈಮ್ ಬ್ಯಾಂಗ್ಳೂರ್ದು ಒಂಜಿ ಟೈಮ್ ಇಂಚಿನ ಕಾಮಿಡಿ ಆಗ್ತದೆ. ಬ್ಯಾಂಗ್ಳೂರು ಬೇಲೆ 10th ಅದು ಬ್ಯಾಂಗ್ಳೂರಿಗೆ ಬೇಲೆ ಓದಿತ್ತೆ ಅಂಚ ಇಂಚಿಗೆ ಅಲ್ಪ ಬೇಲೆ ತೆಗೆದು ಶೆಲ್ ಕಂಪನಿದು ಗೊತ್ತುಂಡೆ ಕ್ರೂಡ್ ಆಯಿಲ್ ಅಡೆಗೆ ಬರ್ತದೆ ಒಂದು ಆಪಿನಿ MRP ಎಲ್ಲ ಇರೋದು ಅಂಚ ಆ ಕಂಪನಿ ಬೇಲೆ ಇಡಿತ್ತೇನೆ ಅಡೆ ಪೋಡಾಂಡೆ ಕಾಂಡೆ ಶಿಫ್ಟ್ ಬಂದಿತ್ತೀನಿ 6 ಗಂಟೆಗೆ ಅವಳಂಚೆನ ಒಂಜಿ ದಿನ ನಾಯಿ ಗಿಡ ತಂದು ಬೈದೀನಿ ನಾನು. ನಾಯಿ ಪನ್ನೊಂದು ಐಟು ಒಂಜಿ ಪೊಣ್ಣು ನಾಯಿ ಇತ್ತು ಅವು ಪೊಣ್ಣು ನಾಯಿನೂ ಒಂಜಿ 7 ನಾಯಿಲು ಗಿಡ ತಂದು ಬೈದೀನಿ. ಒಂದು ವಿಷಯ ಎಂಕ ಗೊತ್ತಿಚ್ಚಿ ಯಾನು ಎನ್ನುದೀನಿ ನನಗೆ ಗಿಡ ಪೊಣ್ಣು ಅವ್ನು ಬಲ್ತು ಒಂಜಿ ಸಾಧು ಹೋಗಿಲ್ಲ ಒಂಜಿ ಪಿಕ್ಚರ್ ಉಂಡು ಗೊತ್ತುಂಡೆ ಆಯ್ನ ಒಂಜಿ ನಾಯಿ ಗಿಡ ಪುಣ್ಣ ಸೀನ್ ಉಂಡು ಸೇಮ್ ಎಂಕ್ ಲಂಚನೆ ಆತೀನಿ ಗಿಡತ್ತು ಒಂಜಿ 10-15 ನಿಮಿಷ ಬಲ್ತದೆ ಬಲ್ತು ದಾಲವಲ್ಲಿ ಕಾರಡು ಶೂಲ ಉಂಡು ಬಸ್ಸದ ಟೈಮು ದಾಲವಲ್ಲಿ ನೈಟ್ ಒಂಜಿ ಲಾರಿ ಬದು ಪುಚಿಕ್ಕಂದೇನ ಪ್ಯಾಂಟು ಪೂರ ಕೆಸರು ಇಂಚಿ ಪೂಪಿನ ನಾಯಿ ತೂಪಿನ ಒಂಜೆಲ್ಲ ಗೊತ್ತಾಗ್ತದೆ ಅಂಚ ತೂನಾಗ ಒಂದು ಎಂಚಿನ ಯಾನ್ ಅಡೆಗೆ ಉಂಟಿಯ ಕೆಸರು ರಟ್ಟ ಎಂದು ಉಂತುನಾಗ ನಾಯಿಲು ಏನಾರು ದುಂಬು ಬಲ್ತೊಂದಿಲ್ಲ
అయితే షాక్ అండి ఉంటుందాన్ని నాయిలు ఏనాడు దుంగు బలుతోంది నన్ను తూనగా ఎంజిన ಒಂಜಿ ಪೊಣ್ಣು ನಾಯಿ ಉಂಡಾಯ್ತು ಈತ ಬಿರೋಡು ನಾಯಿಗೆ ಬಲಿಪುಂಡು ಅವನು ನಾಯಿ ಸಪ್ಪ ಯಾನು ಆತ ಪೊರ್ತು ಬಲ್ತದಿ ನನಗೆ ವೇಸ್ಟ್ ಆತನು ಸಾಕು ಸಾಕಾತಂದು ಎಂಕಿ ತೆಲಿಪೋಡ ಪುಲಿಪೋಡ ಒಂಜೆಲ್ಲ ಗೊತ್ತಾಗ್ತದೆ ನೀನು ಸೀನೇನು ಪೋದೆ ಅಂತ ನನ್ನ ಫ್ರೆಂಡ್ನ ಕಳ್ಳ ಪನ್ನಗ ಬೂರು ಬೂರು ತಿಳ್ಕೊಂಡು ಇಟ್ಟೇರು ಅಂಚಪುರ ಆ ವಿಷಯ ಚಿನ್ನ ಸುಮಾರು ಕಾಮಿಡಿ ಆಗ್ತದೆ ಓಕೆ ಒಕ್ಕ ತಿಕ್ಕಗ ಪೆತ್ತ ನಾನು ಗಿಡ ಪುನಂದ ಜಿಂಡು ಒಯ್ತೇದು ಬಲಿಪುನ ಗೊತ್ತಾಗುತ್ತೆ ಇಂದಾದನ್ನು ಬಲಿಪುನನ್ನು ಸೀನಾ ಒಂದು ಹಂಚಿದ್ದು ಬಲಿಪುಗ ಅದು ಹುಜು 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 ಹಂಚಿಬೋದಿ ನಾನು ಪೋಪೆವರ ಅಜಯ ಓಟ ಬಲ್ತು ನೆಂಜವು ಬಲ್ಪುಗನ ರೆಡಿ ವಾನ್ ಪೋಡಿಗೆಲ್ಲ ಎಲ್ಲ ತುಯ್ಯರ್ಡೆಲ್ಲ ನಾಚಿಗೆ ಹಾಕೊಂಡು ರೆಡಿ 1 2 3 ಅಯ್ಯಪ್ಪ ಭಾರಿ ಜೋರದ ಪೆತ್ತ ದಾದ ಗೊತ್ತಿದ್ದೆ ನಾನು ಮಣಿಪುರ ಶೋ ಕುಡಿದು ಮಾಡ್ತೀನಿ ಸುರುತ ಅನ್ಕಿಟ್ಟದು ಇಂತ ಪಾರು ಬರ್ತೀನಿ ಅಪ್ಪ ತುಯ್ಯರ ಅಂದಿರಲ್ಲ ತೆಲ್ಪೇರಿ ಪೆತ್ತಾಯೇ ಅವಳಿತ್ತುಂಡು ಏನಂತ ದಿಂಚು ಬೇಯ್ದೀನಿ ಓಕೆ ಪೆತ್ತ ಗಿಡತ್ತದೆ ಇಂದು ಬೆತ್ತದಲ್ಲ ಒಂಜಿ ಆತುಂಡು ಸ್ಟೋರಿ ಅಪ್ಪಗೆ ಉಂಟು ಮಸ್ತ್ ಎಲೆಯಲ್ಲಿಲ್ಲ ಎಣ್ಣೆ ಮೇಗಿದೆ ಮಸ್ತ್ ಎಲ್ಲಿಲ್ಲ ಅಲ್ಲಿ ನನ್ನೇ ಊರಿಲ್ಲಿ ದೊಡ್ಡಮ್ಮನ ಮಗೆ ಆಯಂಕಲ್ ಮಿಲ್ಲಡೆ ಹಪ್ಪಲ್ಲ ಬೈಯಾಡು ಶಾಲೆ ಹುಡ್ದು ಬರೋಂದಿತ್ತೆ ಅಂಚೆ ಒಂಜಿ ದಿನ ಅಂಚನೆ ಅಂಗಲೇನು ಬರ್ತದೆ ಅಜ್ಜಿಲೆಲ್ಲ ತಂಪಾರೆ ಬತ್ತಿತ್ತೆ ಅಪ್ಪಗೆ ಮುಂಚೆನೆ ಒಂಜಿ ಬೋಲ್ದುಗ ಪೆತ್ತ ಎಂಗಲಿಲ್ಲ ಅಲ್ಪ ರೋಡು ಬ್ಯಾಂಕಲ್ಲೆಲ್ಲೇ ತಂದು ಪನ್ನಾಡ ತಂದು ಬಂದಿಲ್ಲ ಆಯೆ ಕಾಸ್ಕೊರ್ ನೀನು ಪೂರ ತಿನ್ನೊಂದು ಪುಟ್ಟಿನಿ ರಸಗಿಲ್ಲ ತಂದು ಹೋಗ್ತಿದ್ದೆ ಅಂಚೆಲ್ಲ ತಂದು ಬಂದಾಗ ಸಾಕಂಡು ಸಂಖ್ಯೆ ಇರ್ತೀನಿ ಪೆತ್ತ ಗಿಡ ತಂದೆ ಬೈದೀನಿ ಅಂಕಲೇನು ಬೇಯ ನಾನಲ್ಲ ಏನ ಮೆಗ್ದಿನ ತಿರ್ತು ದಕ್ಕದು ಅಲ್ಲೇನು ಮೆಗ್ದಿನ ಗೆಲ್ದು ಪಾರ್ದಿತ್ತೇನೆ ನಾನು ಕೈಟ್ ಬರ್ತದಿತ್ತೆ ಪೆತ್ತ ಗಿಡ ಪುನಃ ತೂದಿ ಅಂಕಲೇನು ಬೂರು ತುಂಬಿ ಸೀದಾ ಬಲ್ತಿದ್ದೀನಿ ಓಡ ಗೊಬ್ಬರ ಹಾಕಿದಾಗ ಗೊತ್ತಿತ್ತು ಪೆತ್ತ ಒಕ್ಕ ಒಂದಿತ್ತು ಉದುಲಿತ್ತು ಅಂಚೆನೆ ಈ ಥರ 2ನೇ ಸತಿ ಗಿಡ ಪುಣ್ಯ ನಾನು ಗೊಬ್ಬರ ಹೇಳ್ತೀನಿ ನಾನು ಆನೆಲ್ಲ ಕೊಂಡು ಗೊತ್ತಿದ್ದೆ ಆನ ಕೊಂಡು ಓಕೆ ಈ ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಮ್ಮ ಹತ್ರ ಎಲ್ಲ ಲೈಕ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಏರ್ಪುರ ಅದು ಜರ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲಿ ತಾರಾಯಿ ಊರುಲ ಅಂತ ಎನ್ನ ಮಂಡೆಗೆ ತಾರಾಯಿ ಊರಿನ ಅಂದಾಜಿ ದಾದ ಗೊತ್ತಿದ್ದೀನಿ ಪೂರ ಗಿಡ ಪುನಂದ ಊರು ಊರ್ಬಿತ್ತೆ ಊರುಂಡು ಮಾಡಲು ಓಹೋ ಕಿರಿಕಿರಿ ಕಿರಿಕಿರಿ ಹಾಕದಿಂದ ಮಿಲ್ಟ್ರಿದಾಕಲ್ಲ ಫ್ಲೈಟ್ ಲಾಕದಿನ ಗಲಿಗೆ ಸರಿಜ್ಜಿ ಓಕೆ ಬಾಯ್ ಮಾತೆಲ್ಲ ಲೈಕ್ ಮಲ್ಪಲಿ ಸಪೋರ್ಟ್ ಮಲ್ಪಲಿ ಓಕೆ ಇಂಚೇನು ಓಕೆ ಅನ್ಪಲಿ ಓಕೆ ಬೈ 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 ಎಲ್ಲ ತೆಕ್ಕಿದ್ದೆ